ಗೆತ್ತು ನಾನು ಇತ್ತೆ ನನ್ನತ್ತೆ ಬುಕ್ಕ ಪೋನಾಗ ಇಪ್ಪು ಇರೋದಾದ ಗೊತ್ತುಜಿ. ಹಾಯ್ ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಯಾಂತೆ ದೊಡ್ಡಲಾಗು ಮಂತಂದ್ರೆ ಬಂಡ ಇನಿ ನಮ್ಮ ಪುತ್ತೂರದ ಮುಸರು ಕೊಡಿಕೆ ಚಾನ ಮಾತ್ರ ಚೂರು ಲೇಟಾದ ಪಿದ್ದಾಡೊಂದಿಲ್ಲ ಪಂಡ ಚೂರು ಇಲ್ಲಡ ಬೇಲೆತ್ತಿನ ಜನ ನೈಟ್ ಆಡಿತ್ತೆ ಸಾಧಾರಣ ಪುತ್ತೂರು ಟೆಂಪಲ್ ಐಟೆ ಪೋಂದಿಪ್ಪೋಡು ಬೊಲ್ಲರು ಸ್ಟಾರ್ಟ್ ಆಪುಂಡು. ಯಾನು ಚೂರು ಲೇಟ್ ಆಡಿ ಜನ ವರ್ಷಗಳ ಯಾನು ರಪ್ಪ ಸ್ಟಾರ್ಟಿಂಗಿಗೆ ಪೋಪೆ ಎಂಟ್ರಿ ಕೊಡ್ಪಲ್ಲ ಬ್ಲಾಗ್ ಬಂದ್ಪೇರ ಅಂಡ ಈ ವರ್ಷ ಚೂರು ಲೇಟ್ ಆಡ ಇಲ್ಲದ ಚೂರು ಬೇಲೆತ್ತಿನ ಅಂಚತೆ ಪೋಂದಿಲ್ಲ ಬಲಿ ಪೋದವರ್ಕ. Peace fight, peace fight, peace fight, running through the night. Peace fight, peace fight, peace fight, looking for the light. Peace fight, peace fight, peace fight, gotta make it right. Night City, peace fight, peace fight. Night City, peace fight. Survive. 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 Out there, I just wanna live. ಪ್ರೋಗ್ರಾಮ್ ಪೂರ ಮಸ್ತ್ ಗ್ರ್ಯಾಂಡ್ ಆದ ಆಳ್ನಂದು ಮಸರೊಡಿಗೆ ಇತ್ತೆ ಆನೆ ಇಂಚಿ ಬತ್ತೆ ಇತ್ತೆ ಇಂಕೆ ಜೋಳ ತಿನ್ನೋಡೊಂದು ಬತ್ತೇನೆ ಆನೆ ಇಂಚಿ ಬತ್ತೆ ಇತ್ತೆ ಜೋಳದಾಡಿ ಪೂದರ್ತೆ ಇಂಚ ಸ್ಟೇಜಿದ ಪ್ರೋಗ್ರಾಮ್ ಬಂದಿನಿ ಆನೆ ರೀಚ್ ಆನಾಗನೇ ಸ್ಟೇಜಿದ ಪ್ರೋಗ್ರಾಮ್ ಬಂದಿದ್ದೀನಿ ಇತ್ತೆ ಆಡೆ ಓಡುದಿಲ್ಲ ಪೂದರ್ಕ ಬಳಿ. ನಾನು ಪಿದತ್ ಬತ್ತೆ ಇಂಚಿಗೆ ಉಕ್ಕ ಯಾನು ಜೋಲಗೆ ತೊಂಡೆ ಜೋಲಾಗ ಪೋಪಿನ ಬಂಡೆ ತಂಚಿ ಜೋಲಾಗೆ ತೊಂಡೆ ಇತ್ತೆ ದೆತ್ತದು ದೀಪೆ ನನ್ನತ್ತೆ ಮಲ್ತಿನಿಯರೆಲ್ಲ ಕರೆಕ್ಟ್ ಆಪುಜಿ ಅಂಚ ಆಯ್ತು ಇಟ್ಲಾಡಪ್ಪ ತುಂಬೋಡು ಈಗ ಒಂಜಿ ಗೆತ್ತೊಂಡೆ ನಾನು ಇತ್ತೆ ನನ್ನತ್ತೆ ಬುಕ್ಕ ಪೋನಾಗ ಇಪ್ಪು ಇರೋದಾದ ಗೊತ್ತುಜಿ ಎಪ್ಪಡೆ ಇತ್ತೆ ಇತ್ತಿಂದ ಒಂಜಿ ಇತ್ತು ಒಂಜೇನು ಪತಂಬ ಹೋಪುನ ಅಂಚ ಬಲೆ ಪೋದರ್ ಕಡೆ ಇತ್ತಿಗೆ ಪಿದಡಿ ಹಿಡ್ದು ತೋಜುಡು ಪೂರ ಪ್ರೋಗ್ರಾಮಿಗೆ ಇತ್ತೆ ನನ್ನ ಇತ್ತೆ ಭಾಷಣ ಅದು ಬುಕ್ಕಲ್ಲಿ ಇತ್ತೆ ಪ್ರೋಗ್ರಾಮಿಗೆ ಇತ್ತೆ ಉಂಡು ಕಲ್ಲರಿಟ್ಟ ಬಾರುಂಡು ಚಿತ್ತ ಪೋಂದಿಲ್ಲ ಬಲೆ ಪೋದರ್ಕ. ಆಧಾರದಲ್ಲಿ ನಾವು ಇದರ 8ನೆಯ ಸುತ್ತಿನ ಎಲ್ಲ ತಂಡದ ರಕ್ಷಕರು ಕೂಡ ಇಲ್ಲಿ ಒಂದು ಸಹಕಾರ ನೀಡಬೇಕು. ಖಂಡಿತವಾಗ್ಲೂ ಗೋಪುರಗಟ್ಟಲೆ ಮಾಡುವಾಗ ಎಲ್ಲ ತಂಡದ ಸಹಕಾರ ಎಲ್ಲ ತಂಡದ ಸದಸ್ಯರು ಕೂಡ ಮತ್ತು ಅಟ್ಟಿಮಡಕ್ಕೆ ಒಡೆಯುವ ಇದೀಗ 8ನೆಯ ಸುತ್ತು ಲಕ್ಷ್ಮೀ ವೆಂಕಟರಮಣ ದೇವಸ್ಥಾನದ ಮುಂಭಾಗದಲ್ಲಿ ಇದೀಗ ಮಹಾಲಿಂಗೇಶ್ವರ ಬ್ರಹ್ಮನಗರ ತಂಡ ಕೇರುತ್ತಿದೆಯ ಲಕ್ಷ್ಮೀ ಜನಾರ್ದನ ಯುವಕ ಮಂಡಲ ಕಡಬ 8ನೆಯ ಸುತ್ತನ್ನ ಎದ್ದುಕೊಂಡು 3-2 ಮುನ್ನಡೆಯನ್ನ ಸಾಧಿಸಿಕೊಳ್ಳುತ್ತಿದೆ. ಇದೀಗ ಮುನ್ನಡೆಯಲ್ಲಿ ಲಕ್ಷ್ಮೀ ಜನಾರ್ದನ ಯುವಕ ಮಂಡಲ ಮುನ್ನಡೆಯಲ್ಲಿ ಲಕ್ಷ್ಮೀ ಜನಾರ್ದನ ಯುವಕ ಮಂಡಲ ಮುಂದಿನ ಸುತ್ತು ಸ್ಪರ್ಧೆ ಆರಂಭ ಮಾಡುವರೆ ನೆಲ್ಲಿಕಟ್ಟೆ ಬ್ರದರ್ಸ್ ಪ್ಲೀಸ್ ಗೆಟ್ ರೆಡಿ. ನೆಲ್ಲಿಕಟ್ಟೆ ಬ್ರದರ್ಸ್ ಹೂವಿನ ಸುದ್ದಿ ಆಡಿರಬೇಕು.
ವಿಷ್ಣು ಫ್ರೆಂಡ್ಸ್ ಬಿಜಕ್ಕಳ ಕಡಬ ಅಭಿನಂದನೆಗಳು ಸಂಪೂರ್ಣಗೊಂಡಿದೆ. ವಿಷ್ಣು ಫ್ರೆಂಡ್ಸ್ ಬಿಜಕ್ಕಳ ಕಡಬ ಸ್ಥಳಗಳು ಉತ್ತಮ ಗೊಂಬೆಗಳನ್ನು ಹಾಕಿ ಪ್ರೋತ್ಸಾಹ ಪೂರ್ವಕರಿದ್ದಾರೆ. ಉಳಿದಂತ ಸಂಘಟನೆಗಳು ಕೂಡ ಸಹಕಾರ ಕಲಿಕಲಿಸಬೇಕು. ನೇತೃತ್ವದ ಅತಿ ಬೇಡಿಕೆಗಳಿರ್ತಕ್ಕಂಥ ಸಂಸ್ಥೆಯ ಬಗ್ಗೆ ಗಮನ ಹರಿಸಲು ತಾವುಗಳು ಗೈಸ್ ಫೈನಲಿ ಪಿದಡಿಯೆ ಇಲ್ಲಡೆಗೆ ಅಂಚೆ ಪಿದಾರ್ದಿತ್ತ ಡಿ ಜೆ ಪುರ ಅವನಿತ್ತಂಡೆ ಡಿ ಜೆ ಪುರ ಅದು ಫೈನಲಿ ಅಲ್ಪರ್ದು ಪಿದಡಿಯಾನ ಬೊಕ್ಕ ಇಲ್ಲದ ಕೋಲಾವರ ನಿಂತು ನಾನು ಚೂರು ಲೇಟ್ ಆತನು ಪಿದಡ್ನಾಗ ಇತ್ತೆ ನೈಟ್ ಪಿದಡ್ನಾಗ ಲೇಟ್ ಅಂದು 11 ಗಂಟೆ ಕರಿಂಡು ಅಂಚೆ ನಾನು ಇಲ್ಲಡೆಗೆ ಪೋಂದಿಲ್ಲ ಬೊಕ್ಕ ಈ ಲಾಗ್ ನಾನು ಎಂಡ್ ಮನ್ಸೂಲೆ ಏರು ಪುರ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪುಲೆ ಲೈಕ್ ಆ್ಯಂಡ್ ಶೇರ್ ಮನ್ಪುಲೆ ಸಪೋರ್ಟ್ ಮನ್ಪುಲೆ ನೆಕ್ಸ್ಟ್ ಲಾಗ್ ತಿಕ್ ಬ್ಯಾಕ್ ಟೇಕ್ ಕೇರ್ ಬಾಯ್.